ಕಡಲಪುಡತ ತುಳುವ ಬಂಧುಲೆಗ್ ಮೋಕೆರಿಂಜಿನ ನಮಸ್ಕಾರ. ಅಂಚೆನೆ ನಮ್ಮ ದುನಿಪು ಯೂಟ್ಯೂಬ್ ಚಾನೆಲ್ಗೆ ಸ್ವಾಗತ. ಸೂರ್ಯಚಂದ್ರರು ಇಪ್ಪುನೇಟ ಪತ್ತಪ್ಪೆ ಜೋಕ್ಲೆನು ಒಂಜಪ್ಪೆಲಕ ಕಾತೊಂದು ಬೈದಿನ ನಮ್ಮ ತುಳುನಾಡದ ಸತ್ಯೊಲೆನು ನೆನೆವರಿಕೆ ಮಲ್ತೊಂದು ನಮ್ಮ ಇನಿತ ಈ ಎಗ್ಗೇನು ಸುರು ಮಲ್ಪುಗ. ಬಂದುಲೆ ಕರಿನ ಎಗ್ಗೇಡು ನಮ್ಮ ಛ ಅಕ್ಷರದ ಕಾಗುಣಿತನು ಎಂಚ ಬರೆಪುನು ಬಂದು ತೆರಿಯೊಂದ. ಇನ್ನೆ ಐತ ದುಂಬುದ ಜ ಅಕ್ಷರಗು ಎಂಚ ಸ್ವರ ಸೇರ್ಸಾದು ಬರೆಪುನು ಬಂದು ತೆರಿಯೊನ್ಗ. ಜ ಜಾ ಜಿ ಜಿ ಜು ಜೂ ಜಿರು ಜೆ ಜೈ ಜೋ ಜೋ ಜಂ ಜಹ ತುಯರತೆ ಬಂದುಲೆ ನಮ್ಮ ಭಾಷೆ ನಮ್ಮ ಲಿಪಿನ ಕಲ್ತೊಂಡ್ಲೆ ಅಂಚೆನೆ ಏಪಲ ನಮ್ಮ ಭಾಷೆದ ಮಿತ್ತು ಮೊಕೆದಿ ಒಡ್ಲೆ ಸೊಲ್ಮೆಲು.